ಯೂಟ್ಯೂಬ್ ಯಾನ್ ಪಾಡು, ಎನ್ನ ಐಫೋನ್ ಶೂಟ್ ಮಂತಿ ಪಾಡು. ಇನ್ಸಲ್ಟ್ ಇನ್ಸಲ್ಟ್ ಮಾಡ್ತೀನಿ ಎಂಕ್. ಪಿರೌಡು ದೀಪನ ಮಿತ್ರ ದ್ರೋಹಿ, ಎದುರು ದೀಪನೇ ಕೈತಲ್ ದ್ರೋಹಿ. ನಮ್ಮ ದಾದೆ ಜುಮಾದಿ ಬಂಟೆ ಉಂಡತೆ ಪಾತೆ ರುಚಿ ಒಲ್ಲ. ಆಕ್ಚುಲಿ ಈ ಇಲ್ಲಡ್ ಕೋಲಾನಗ ಮಾತ್ರ ಪಾತೆ. ಐಕೊಂಜಿ ಒಂಜಿ ಕಾರಣ ಉಂಡು, ಅವು ನೆಕ್ಸ್ಟ್ ವ್ಲಾಗ್. ನೆಕ್ಸ್ಟ್ ವ್ಲಾಗ್. ಅವು ಎನ್ನ ಪ್ಯಾಕ್ ಪ್ಯಾಕ್ ಕೊಂಡು ಪನ್ಪೇತು ಮೋನೆ ಬ್ಲರ್ ಮನ್ಪೆ. ಅವು ಪಾತೆ. ಎನ್ನ ಮಾಡೋಚಿ. ಕಾಸ್ಟ್ಯೂಮ್, ಕಾಸ್ಟ್ಯೂಮ್, ಕಾಸ್ಟ್ಯೂಮ್. ಈ ವ್ಲಾಗ್ ಪಾಡ್ದಿನ ಆತೆ ಉಂಡು. ಏನನ್ ಪಾಡ್ದಿತ್ತೆ ಪನ್ ಪನ್ ಪ್ಯಾಕ್ ಪ್ಯಾಕ್ hold. Beton, beton. Ang kain natin. Taas para pila ka mag-play. Hi guys, welcome to Manish Shetty vlogs. ಇವತ್ತು ನಿತೇಶ್ ಕಾಪಿನಾಡ್ ಕೌಲೇರು ರನ್ನಿಂಗ್ ಬ್ಯಾಂಗ್ಳೂರ್ದ ಪಾರ್ದೈತಿ ತಾರೆ. ನಾನು ಊರು ಲೇಪಡಾದೆ ದಯಪನ್ನಾಗ ಹಿಂಗೆ ಲಾಗ್ ಮಲ್ಪರಿಗೋಸ್ಕರ ನಾನು ಊರು ಲೇಪಡಾದೀನಿ. ಇತ್ತ ಮಾತ್ರ ಹಿಂಗೆ ಒಂದು ಶೂಟಿಂಗ್ ತಲ್ಪಲ್ಲ ಪನ್ಪ ಬೇಗಡು ದಾದ ಮಾತ ಇತ್ತ ಮಾತ ಶೂಟ್ ಯಾವುದು ಉಂಡೊಂದು ಬೊಕ್ಕ ದಾದ ಪನ್ನಾಗ ಆತಿರ್ಲ ದಾದ ಇಪ್ಪದೇ ಆನ್ ಮಾಡ್ತೀನಿ. ಇಂಕ್ ಸೂರಾಬ್ ಬೂಮರ್ ಕೊರಿಯಾ. ಆಯ್ತಾ, ಮಿಮಿಕ್ರಿ ಮಾತುಂಡು ಒಂದು. ನಿತೇಶ್ ಪಾತೆ ಇರಲಿ ಬೊಕ್ಕ ಅಂದೆ ಒಂದು ಆನ್ ಮಾಡ್ತೀನಿ. ಇನಿ ಬಾರಿ ಖುಷಿಯ ಒಂದುಂಡು. ಈ ಮನೀಶ್ ಶೆಟ್ಟಿ ವ್ಲಾಗ್ ಯಾನು ಇಲ್ಲ ಅಂಚನೆ ನನ್ನ ಪ್ಯಾಕ್ ಪ್ಯಾಕ್ ವರ್ಲ್ಡ್ ನನ್ನ ಯೂಟ್ಯೂಬ್ ಉಂಡು ಇಲ್ಲ ತೂಲೆ ಪ್ಲೀಸ್. ಸ್ವಲ್ಪ ಹತ್ರ $2 ಆತಂడి. ನನಗೆ $8 ಆಡ ಕಾಸು ಏನ ನಿಕ್ಕ ಬರೋದುಂಡ ತಮಾನೆ ತಿಂಗಳು ತಿಂಗಳು ಎನ್ನಲ್ಲ. ಎಂಚಿನ ಪೆನ್ಸನ? ಅಕ್ಲೆ ಬ್ರೋ thanks ಮನ್. Thank you ಬರೋದುಂಡು. ಅಂಚನೆ ಬುಕ್ಕೊಂಜಿ ಖುಷಿ ವಿಷಯ ದಾದ ಬಂಡ ನಿಂಡ ಬನೋಡ ನಿಂಡ ಬನೋಡ ಖುಷಿ ವಿಚಾರ ನಾನು. ಇರ್ತಿದ್ರು ದೇವಾನಿ. ಬಟ್ಟ ಎದ್ದೆ ಬಟ್. ಆ ನಾಚಿ ಅವು ಏಪ್ಪ ತುಂಬ ಲೇಟ್ಗೆ ಇತ್ತೆ. ಗಂಡು ಪೊನ್ನು ಜೊತೆ ನಡಪುಗ ನೆರಲಾದು ರಾಜರಣಿ. ನಾರು ಬರೀತಿನಾರು ತೂ. ಹೊಸ ಹೊಸ ಆಸೆಲು ಮೂಡು ನಗ ಬೀರಬುರ ತೂಯೇನ ಪರಿಚಯ ಸಲಿಗೆಡು ಚಾರು ನಗ ಇವನ ಸಾಂಡು ಎನ್ನ ದಿನಲ ಕಜಿ ಪಿನ್ನೆ ಕೋಡೆ ನನಲ ನೆನ್ನ ಪೂರ ಬುಡಲ ನಾಡೊಂದು ಬರ್ಪೆ ನಿಕ್ ಹಾಕುವೆ ಮಟ್ಟದ ಅಪ್ಪಣ್ಣೆ ನಿನ್ನ ಗುಟ್ಟು ಯಾರ ತಿಂದೆ ಕಟ್ಟಡೆ ಎನ್ನಡನ ಕಟ್ಟು ಬಾಡ್ಯಾಲೆ ನಿಮ್ ಪಾಪುಜ ನಿಕ್ಕಿತ್ತೆ. ತುಳು ರ್ಯಾಪ್ ಇತ್ತ ಇಂಗ್ಲೀಷ್ ಸಾಂಗ್. ರೆಡ್ ಎಫ್ ಎಂ ಕೇಳಿ. ಬೊಳ್ಳಿ ಬೊಳ್ಳಿ ನಿಕ್ಕು ಬಣಿ ಕುಲ್ಲರ ಬಲಿ. ಮಾರ್ರೆ ಒಬ್ರು ಪನೋಡ್ಚು ಮಾರ್ರೆ ಸಮಯಕ್ಕೆ ಏನ್ರ ದಿಕ್ಕು. ಇಜ್ಜ ಬಾಯ್ ಹೇಳ್ತೀರ? ಹ್ಮ್? ಅಲ್ಲ, ನೀವು ಈಗ ಹೇಳಿ ಏನಾಯ್ತು ಈಗ ಹೇಳಿ ಅಲ್ವಾ? ಹ್ಮ್? ಅಲ್ಲ, ಅವರು ಹಾಡ್ತಾರೆ, ನಾವು ಹಾಡಿದ್ವಿ ಅಷ್ಟೇ. ಉಂತುಲೆ ಮನೀಶ್ ಹಾಕದ ನಿಕ್ ಸೀನ್ ಇಡು ಆಕ್ಟ್ ಮನ್ಪು ಪಂಡ ಒಂದು ಹಾಕದ ಕಲೆ ಅದು ಸ್ಕಿನ್. ಪ್ಲೀಸ್ ಯಾರಾದ್ರೂ ಇದಕ್ಕೊಂದು ಸಜೆಷನ್ ಕೊಡಿ, ಕಲೆ ಹೋಗುದು. ಕಲೆ ಹೋಗೋದಕ್ಕೆ ನಿಲ್ಲಿ, ಕಲೆ ಹೋಗಿದೆ ಇವಾಗ. ಕಲೆ ಹೋಗ್ಲಿಕ್ಕೆ ಒಂದು ಮೆಡಿಸಿನ್ ಇದ್ರೆ ಯಾರಾದ್ರೂ ಹೇಳಿ ಪ್ಲೀಸ್. ದುಮ್ಮನ ರೆಂಜೋದ ನೀನು ಮುಟ್ಟ ಒಂದಿತ್ತೀರಿ. ಅದೇ ನಿನ್ನ ಮೊನ್ನೆ ಇಡೀ ಕಲೆನೂ ಉಂಟಲ್ಲ. ಅವ್ರು ರೆಂಜಿ ಮುಟ್ಟೋದು. ಹಾಗಾಗಿ ನಾವು ಇವತ್ತೊಂದು ಚಿತ್ರೀಕರಣದಲ್ಲಿ ಇದ್ದೇವೆ, ಶೂಟಿಂಗ್ ಆವನುಂಟು. ಅವು ದಾಲ್ತ ದಾನ್ಯಂದ ಅಪ್ಡೇಟ್ ಮನೀಶ್ ಶೆಟ್ಟಿ ಉಪ್ಪಿರ ಕೊರ್ಪೇರು ಉಪ್ಪಿರತ. ಸಿದ್ಧ ಕರೆಕ್ಟ್ ಬನ್ನಿ ಮುರನೊಂಜಿ ಏರ ಒಂಜಿ ಸ್ಟೇಜ್ ಉಪ್ಪಲ್ಲ ಅದು ಅಂತೀರು. ಉಪ್ಪರಂಡ ಲೋಕಿ ಉಬ್ಬ್ಯರವನನ್ನು ನೋಕಿ. ಮರ್ಲೆ ಎಂತ ಊರ್ದಾಗ ಯಾನ ತಾರೆ ಬಂತಿನ ಅಂಚ. ಅವು ವೇಣೂರು ಅಲ್ಪನೆ ಬೋಡು ವೇಣೂರು ಅನೀಶ್ ನಿಕ್ಲು ಅನೀಶ್ ಪಣ್ಣಾಗ. ದಸ್ಕತ್ ಪನ್ಪುನಂಚೊಂಜಿ ವಿಭಿನ್ನವಾಯಿನ ಕಥಾಹಂದರನ್ನು ಕೊನಕ ತುಳುನಾಡದ ಜನಮಾನಸಡು ಮೆಚ್ಚುಗೆಯನ್ನು ಪಡೆಯನಂಚಿತ್ನ ಚಿತ್ರ ದಸ್ಕತ್. ಈ ದಸ್ಕತ್ ಚಿತ್ರದ ನಿರ್ದೇಶಕರಾಯಿನಂಚಿನ ಅನೀಶ್ ಮೀರ್ನ ಬತ್ತಳಿಕೆಡು ಕುಡಂಜಿ ಪೊರ್ಲಗಂಟದ ತಯಾರಿ ನಡೆತುಂಡು. ಅವು ವಿಚಾರ ನಿಗ್ಲಿಗೆ ತೆರಿಪವರಲ್ಲ ಅಂದೆ ಒಂದು ನಮ್ಮ ಅವ್ರದ್ದೊಂಜಿ ಗುತ್ತದಿಲ್ಲ ಶೂಟಿಂಗ್ ಅವನುಂಡು. ಎಲ್ಲದ ಲಾಗ್ ಇಂಗ್ಲು ಇತ್ತೆ ಇನ್ನಿತ್ತೆ ಮುಲ್ಪದ ಆರ್ಟಿಸ್ಟ್ ನಾಗಲೆ ಮಾತ ತೋಜವ. ಎಲ್ಲದ ಲಾಗ್ ಮುಲ್ಪ. ಒಂದಿತ್ತು ಇನ್ನಿ ಬಿಡ್ರಲ್ಲ. ಇಲ್ಲಿ ಬಿಡ್ರಿ ಎಲ್ಲದ ಲಾಗ್. ಎಲ್ಲದ ಲಾಗ್ ನಮ್ಮನ್ನ ಡ್ರೆಸ್ ಬೇತೆ ಇಲ್ಲಾಂದ್ರೆ ದೊಡ್ಡ ಡ್ರೆಸ್ ತಗೊಂಡು ಅಪ್ಪಗೆ ಎಲ್ಲದ ಲಾಗ್. ಎಲ್ಲಿ ಎಂಗ್ಲೆ ಎಂಗ್ಲೆ ಪರಾತ್ ಡ್ರೆಸ್ ನೆಟ್. ಏರ್ ಪನ್ನ. ಅನೀಶ್, ಇಲ್ಲಿ ನೀವು ಕಾಸ್ಟ್ಯೂಮ್ ಚೆನ್ನಾಗಿರೋದು ಬಟ್ಟೆ ಅಂತ ಹೇಳ್ತಿದ್ದೇನೆ. ಅಂಚ ಎಲ್ಲೆ ಮುಲ್ಪ ಇಂಗ್ಲೊಂಜಿ ಕಾವೂರು ಗುತ್ತು ಬೈದ ಮುಲ್ಪ ದೈವಸ್ಥಾನದ ಅಂತ ತೋಜಾವ ಎಲ್ಲ ಎಲ್ಲ. ಪಂಡ ಒಂದು ನಮ್ಮ ಶೂಟ್ ಮಂದು ಇಪ್ಪನ ಇಲ್ಲು 100 ವರ್ಷ ಪಿರಾಕದ ಇಲ್ಲಿ ಅಂಚನೆ ಮಸ್ತ್ ಕಾರ್ಣಿಕದ ದೈವದ ಕತೆಕ್ಕುಲು ಮಸ್ತ್. ಅಡ ಕೇನ್ ರಾಪ್ ನನ್ನ ಕೇನ್. ದೊಡ್ಡ ಕೇನ್ ಗಿಜನೆ ಎನ್ನ ಯೂಟ್ಯೂಬ್ ಯಾನ್ ಪಾಡು ಎನ್ನ ಐಫೋನ್ ಶೂಟ್ ಮಂತಿ ಪಾಡು. ಇನ್ಸಲ್ಟ್ ಇನ್ಸಲ್ಟ್ ಮಾಡ್ತೀನಿ ಎಂಕ್. ಬಟ್ರೆ ಆಕ್ಚುಲಿ. ಭಟ್ರೆ ಏನು ಕಾಣುವುದಿಲ್ಲ. ಬಟ್ ಹತ್ರ ಬನ್ನಿ, ಹತ್ರ ಬನ್ನಿ. ಹತ್ರ ಬನ್ನಿ. ಅದು ಅದು ಫ್ಲ್ಯಾಶ್ ಲೈಟ್ ಹೊಡಿತದೆ ನೋಡಿ ನಿಮಗೆ. ನಮ್ದೆಲ್ಲ ಶೂಟಿಂಗ್ ಮಧ್ಯದ್ದು. Glimpses of shoots and shots ಇವರೇ ಎಲ್ಲ ನೇತೃತ್ವವನ್ನು ತಗೊಂಡು ಇದನ್ನ ಸಹ ಅವರು ಮಾಡಿ ಹಾಕ್ತಾರೆ ಅಂತ ಹೇಳಿದ್ರೆ ಅವರೇ ಕೆಲಸದ ಕಾರ್ಯ ಖಂಡಿತ ಹೋಗ್ತೀರಾ ಇದರಲ್ಲಿ ಅದು ಕ್ಷಮೆ ಬೇಕು ಅಂತ ಬಂದದ್ದಲ್ಲ, ದಾರಿ ತಪ್ಪಿ ಬಂದದ್ದು. ಹಾಗೆ ಅಲ್ಲ, ಅದೆಲ್ಲ ಇರಲಿ. ಈ ರೀತಿ ಈ ತುದ್ದ ಕುಜಾಲ್ ಬಿಡ್ತತ್ತೆ ಗೊತ್ತತ್ತಾ? ಎಸ್. ದಾದ ಬಂದು ಕೊಡುದು ಕುಜಾಲ್ ಬಿಡ್ತದೆ. ಸಾಹಸ. ಅತ್ತು ಕಟ್ಟೋಡು ಬಿಡ್ತೇನೆ. Thanks ಕುಡಜಿ ಖುಷಿ ಯಾನ್ ಮನೀಷಿಗೆ thanks ಮಾಡೋದು. ಹ್ಯಾಪಿ ಡೇಟ್ ಎತ್ತು ಕೊಡ್ತೀವಿ ಒಂಜಿ. ಅವು ಯಾರು ಕಂತು ಗುರ್ನಿ ಅರಿತಾಗರ್ನ ಆ ಬೊಕ್ಕ ಇತ್ತೆ ನನಾತ್ ಕಲಾವಿದ ನನಾತ್ ಕಾರ್ಯಕ್ರಮ ಉಂಡು, ಕಾರ್ಯಕ್ರಮ ಆರ್ಕೆಸ್ಟ್ರಾ ಉಂಡು, ಆರ್ಕೆಸ್ಟ್ರಾ ಊರುಂಡು, ರಸಮಂಜರಿ ತಂಡ ಉಂಡು, ಕುಣಿತ ಇತ್ತೆ ಭಜನೆ ಇತ್ತೆ ಇಲ್ಲಿ ಇತ್ತೊತ್ತಿ ಎಂಕ್ಲೆಗೆ ಶೂಟ್ ಇತ್ತೀನಿ ಕಂಡೋಡು ಮೀಪರ್ ಸಮಮಿಯ ಸಮಮಿ- ಅಂಚ ಸಮಮಿ ಕುಜಾಲ್ ಪೂಜ. ಸಮಮಿಯ ಈ ಅಂಚ ಮೀನ್ಸ್ ಜೊತೆ ಅಂಬಿ ಪೂರ ಪಾಡ್ದು. ಕುಜಾಲ್ ಪುರ ಇಂಚ ಬುಡುಪ ದೀತೀನಿ. ಬುಡುಪ ದೀತಿನ ಬುಡುಪ ದೀತಿನ ಶೋಕೇಶ್ ಬೊಕ್ಕ ಇತ್ತೆ ಒಂಜಾತ ಆರ್ಟಿಸ್ಟ್ ನಮ್ಮ ಮುಲ್ಪ set. ಒಂಜಾತಿ ಲೆಕ್ಕದ ಇದು ಪೆದ ಮಾತಿರ್ಜಿ ಯಾರು ಪಣೋದಿಲ್ಲ. ಒಂಜಾತ ಆರ್ಟಿಸ್ಟ್ ನಮ್ಮ ಮುಲ್ಪ ಉಲ್ಲೇರು. ಬೊಕ್ಕ ಈ ಆರ್ಟಿಸ್ಟ್ ಅತ್ತ. ಯಾರು ಮಾತಿರ್ಲಿಲ್ಲ ತೋಜಾವೆ. ತೋಜ ಅವರಿಜ್ಜಿ ಆಕ್ಚುಲಿ ತೋಜ ಅವರಿಗೆ ಅನೀಶ್ ಗೊತ್ತಾರೆ. How dare talk to what how to dare talk to other actors. ಓ ಹೋ. ಎಸ್. ಇವರು ಬಂದಿದ್ದಾರೆ. ಹಾಯ್ ಗೈಸ್ ಕ್ಯಾತ್. ಟೊಪ್ಪಿಟ ಪೋಲ ನೋಡಿ ಅವರು ಸೂರಜ್ ಸ್ವಲ್ಪ ಇಲ್ಲಿ ಶೂಟ್ ಮಾಡ್ತೇವೆ ಅಂತ ಜಾಸ್ತಿ ಕೈ ತರಟೆ ನೋಡಿ. ಅನೀಶ್ ಅನೀಶ್ ಪಾಸ್ ಆದ್ರು. ಟರ್ಪಲ್ ದಪ್ಪಡಿ. ಮತ್ತೆ ಎಂಚ ಇಂಗ್ಲು ವಿಡಿಯೋ ಮಲ್ಪನ ಅರೆ ಗೊತ್ತಾಡಂಡ ವಿಡಿಯೋ ಬಿಟ್ರೆ ಓಕೆ. ಅತ್ತೆ ಅನಾಡಬಹುದು ಒಂದು ಎಂಚ ಉಡುಪಿ ಗತಲೆದ ಮೋನೆ ನಿನ್ನ ಪಳಪಳ. ಮಿತ್ರ ದ್ರೋಹಿ ಪನ್ಪಿನೆಕ್. ಪಿರೌಡೆ ಜಿ. ಏನ್ ಎದುರು ಒಂದಿಲ್ಲ. ಬಿರೌಡು ದೀಪನ ಮಿತ್ರ ದ್ರೋಹಿ and ಎದುರು ದೀಪನೇ ಕೈತಲ್ ದ್ರೋಹಿ. ನೋಡಿ ಇವರು ಬಂದ್ರು ದೀಕ್ಷಾ ಅಂಡಿಂಜ ಅಂತ ಹಲವಾರು ಕಾರ್ಯಕ್ರಮಗಳನ್ನು ನಿರೂಪಣೆ ಮಾಡಿ ಹೆಸರುವಾಸಿಯನ್ನು ಪಡೆದಂತ ದೀಕ್ಷಿತ್ ಅಂಡಿಂಜ ದಸ್ಕತದ ಹೀರೋ ಇವರು ಕೂಡ ನಮ್ಮ ಕಾರ್ಯಕ್ರಮಕ್ಕೆ ಆಗಿಸಿದ ಅವರಿಗೆ ಸ್ವಾಗತವನ್ನು ಕೋರುತ್ತಿದ್ದೇವೆ. ಹೇಳಿ ಎಲ್ಲ ಮಾತು ಹೇಳಿ ದೀಕ್ಷಿತ್ ಅವರು. ದಯವಿಟ್ಟು ನೀವು ವೇದಿಕೆ ಹತ್ರ ಬರಬೇಕು. ಹೇಳಿ. ಬ್ಯಾಕ್ ಬ್ಯಾಕ್ ಅಲ್ಲ ಮಾರ್ರೆ, ಮನಿ ಲಾಕ್ಸ್. ವರ್ಲ್ಡ್ಗೆ ಎಲ್ಲ ನೋಡಿ. ಎನ್ನ ಬುಧಾರ್ದ ಒಂದು ಎನ್ನ ಬುಧಾರ್ದ ಆರ್ನ ಬುಧಾರ್ದ. ಮನೀಶ್ ಶೆಟ್ಟಿ ಅಲ್ಲ ಮನೆ. Manish Shetty back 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 Manish Shetty back back world ಮಾರೆ. Back back world. YouTube channel ಎಲ್ಲರೂ ನೋಡಿ. ಯೂಟ್ಯೂಬ್ ಚಾನಲ್ ಎಲ್ಲರೂ ನೋಡಿ. ಅದನ್ನ ಪ್ರಮೋಷನ್ ಮಲ್ಪ ಮಾರ್ರೆ, ಎನ್ನಿಟ್ಟು ಆತದು. ಕೆಲವೊಂದು ಸರ್ ನಮ್ಮನ್ನು ಸರ್ ಬೆಲ್ಸಿ ಹಿಂಗೆ ಬೆಲ್ಸಿ. ಹಾಡುಂಟು ಹಾಡು ಈಗ. ಬಂದದ್ದು ಸಪೋರ್ಟ್ ಮನ್ಪುಲೇ. ಸಬ್ಸ್ಕ್ರೈಬ್ ಮನ್ಪಿದ್ದಿಂಡ ಎನ್ನ ಇನ್ಸ್ಟಾ ಫಾಲೋ ಮನ್ಪುಲೆ. ಈಟ ತುಪ್ಪಿ ಸಬ್ಸ್ಕ್ರೈಬ್ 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 ಮಾಡಬೇಡಿ. ಇನ್ನು ಕಟ್ಟದಿದ್ದೇವೆ ಬುಡ್ಕೊಂಡಿಲ್ಲ ಬೇಲ್ ಕೊರ್ ಕೊನತ್ತೀನಿ ಬೇಲ್ ಕೊನತ್ತ ಅರೆಸ್ಟ್ ಮಂದಿ ಇತ್ತೇರು ಆಯ್ತಾ ಬಲ್ಲ ನನಗೆ ಇಚ್ಛೆ ಒಂದಿಲ್ಲ ಸಾಧಾರಣ ಇನಿ. ಪಿರಾಕ್ ಎಲ್ ಎಲ್ 72 ವರ್ಷದಿಂದ ಕಟ್ಟದು ದೀದಿತ್ತೀರಿ. ಬಲ್ಲ. ಪಿರೌಡ. ಅಲ್ಲಿ ತೋಜು ಅಂಚ ತೋಜು. ಆಕ್ಚುಲಿ ಇಲ್ಲಾಗ ಏತ್ ವರ್ಷ ಇತಿಹಾಸ ಉಂಟು? 100 ವರ್ಷ. ಹತ್ತು ಐದು ವರ್ಷ. ಇಂಜಿನ 5 ವರ್ಷ ಹತ್ತು, ಆ, ಒಂದು ಹಾ ಇಂದು ಪೋಯ್. ಐನೂದಿಪ್ಪ. ಮೂಲೊಂಜಿ ವಿಶೇಷ ಉಂಟು ವಿಶೇಷ ಉಂಟು. ನಮ್ಮ ಮನೀಶ್ ಶೆಟ್ಟಿ ಉಪ್ಪಿರ ತೂಪುನ ಜಮಾಲ ಫಾಲೋವರ್ಸ್ ಬೆಂಗ್ಳಿನಿ ಇಪ್ಪುನ ಜಾಗ ನಮ್ಮ ದಾದೆ ಜುಮಾದಿ ಬಂಟೆ ಉಂಟು ಪಾತೆ ರುಚಿ ಒಲ್ಲ. ಆಕ್ಚುಲಿ ಈ ಇಲ್ಲಡ್ ಕೋಲಾನಗ ಮಾತ್ರ ಪಾತೆ ಐಕೊಂಜಿ ಕಾರಣ ಉಂಟು. ಅವು ನೆಕ್ಸ್ಟ್ ವ್ಲಾಗ್. ನೆಕ್ಸ್ಟ್ ಬ್ಲಾಗ್. ಅವೆಲ್ಲ ಬ್ಯಾಕ್ ಬ್ಯಾಕ್ ಹೊಲ್ಡ್ ಪನ್ಪೆ ಪೂರ ನಿನ್ನೆ ನೆಟ್ಟೆ, ಎನ್ನ ನೆಟ್ಟೆ. ಮೊನೆ ಟಿಲ್ಟ್ ಮಾಡು ಎನ್ನ ಮೊನೆ ಬ್ಲರ್ ಮನ್ ನೆಟ್ ಮನ್ಪೆ. ಎನ್ನ ಮೊನೆ ಬ್ಲರ್ ಮನ್ಪೆ ಎನ್ನ ಅವು ಪಾತೆ ಎನ್ನ ಮಾಡೋಚಿ. ಕಾಸ್ಟಿಂಗ್ ಕಾಸ್ಟಿಂಗ್ ಕಾಸ್ಟಿಂಗ್. ಈ ವ್ಲಾಗ್ ಮಾಡ್ದಿನ ಆತೆ ಮಾಡಿ ಏನನ್ ಪಾಡ್ದಿತ್ತೆ ಎನ್ನ ಪನ್ ಪನ್ ಬ್ಯಾಕ್ ಬ್ಯಾಕ್ ವರ್ಲ್ಡ್ ನೋಡಿ ಪನ್. ಬ್ಯಾಕ್ ಬ್ಯಾಕ್ ವರ್ಲ್ಡ್ ನೋಡಿ ಎಲ್ಲರೂ ಸಪೋರ್ಟ್ ಮಾಡಿ. ಒಬ್ಬ ಒಂದು ಆತೆ ಹಿಂಗೆ ಓಡಿಗೆ ತೂವರೆ. ಗ್ಲಾಸ್ ಕಟ್ ಆಯ್ತು. ಗ್ಲಾಸ್ ಕಟ್ ಮಾಡ್ತೆ ಅಲ್ಲ ತುಲೆ. ಆ, ಯಾನ? ತುಲೆ ಯಾನ? ಮುಕುಲ್ ತುಲೆ ಮುಕುಲ್ ಒಂದು ಗ್ಲಾಸ್ ಪ್ರಾಪರ್ಟಿ ಕೊಡ್ದಿಪ್ಪ ಅಲ್ಲಿ ತುಲೆ ಆಯ್ತು. ಗ್ಲಾಸ್ ಹೊರ್ದ. ಅವೇ ಕುಲ್ಲುದಿನ ಹೊರದ್ದ. ಎನ್ನ ಮಂಡೆ ಹೊರ್ದಂದೆ ನೀನು ಗ್ಲಾಸ್ ಹೊರ್ದಂದೆ ಕರೆದಿ. ನಾನು ಎಂಚ ತೋಜ ಕುಜಲ್. ಅವ್ ಬರ್ಪಡ್ತಾ. ಅಮ್ಮಯ್ಯ ಓಯ್ಯ. ಸಾಂಗ್ ಬಂಡಿನ ರೀತೆ ನಮ್ಮ ಪುಂಡಿಡ್ ಬಿಸಿ ಇದೆ ರಣ ರೆಡಿ ಆಯ್ತು ತುಲೆ ಕವ್ವತ್ತಂದೆ ನಮ್ಮ ಏರ್ ಮಾತ್ರ ಶೂಟಿಂಗ್ ಪುಳ್ಳಿರು ಮಲೆ ತೂತರ್ಕ ಗೈಸ್ ಬನ್ನಿ ಸುರೇಶ್. ಹಾಯ್. ಪಾತಿರ್ಲಿ. ಏರುಡ. ಪಾತಿರ್ಲಿ ಐಟ್. ವೈಟ್. Net mobile. ಆಂಡ ಸಣ್ಣ. ಆಂಡ್ ಕಜಿಪು ಸುಕ್ಕ. ಬೊಕ್ಕ? ಬೊಕ್ಕ ಬಿಸ್ಕೆಟ್. ಅದೇ ಸೆನ್ಸರ್ ಕಟ್ ಮಾಡ್ಬೇಡ. ಹಾಯ್ ಅನೀಶ್ ಅವರೇ. ಬರೋಣ ಫಸ್ಟ್ ಸಂತೋ, ಇತ್ತಲ್ತು ಬರೋಣ ಫಸ್ಟ್. ಎಸ್, ನಮ್ಮ ಇನ್ನಿತ್ತ ಶೂಟಿಂಗ್ ದೊಡ್ಡ ಎತ್ತೀರು ಬೊಕ್ಕ ಪಾತೀರಿ ಎರಡಲ್ಲ ಪಾತೀರಿ ಮುಲ್ಪ ನವೀನ ಉಳ್ಳೀರು ಎರಡು ಪಾತಿರಿ ತರ್ಕ. ಟೇಕ್ ಕೇರ್. ನಮ್ಮ ನವೀನ ಹೋಯಿರ ಮುಲ್ಪ ಮಕ್ಕಳು ಉಳ್ಳೇರು. ಬನ್ನಾಗ ಒಂಚೂರು ಲೇಟ್ ಮಲ್ದೆ, ಆಜು ಗಂಟೆ ಮುಲ್ಪ ಶೂಟ್ ಸ್ಟಾರ್ಟ್ ಆಪುಂಡು. ಬಣ್ಣ ಬನ್ನಾಗ ಇಡ ಬನ್ನಾಗ 9:30 ಗಂಟೆಗೆ ಬೈದೀನಿ. ಅಲ್ಲ, ಈ ಮುರಾಣಿ 3 ಗಂಟೆ ಬಲ್ತಿನ. ಹಾಂ, ಒಂದೇನು ಪೂರ ಕಟ್ ಮಲ್ಪೇನು ಅವು ಪಾತೆನ ಅಗತ್ಯ ನಿಕ್ಕಿಜ್ಜಿ ಗೊತ್ತನಾತ. ಇವರು ದೀಕ್ಷಿತ್ ಲಾಗ್ ಡೈರೆಕ್ಟರ್. ಯಾನ್ ಯಾನ್ ಡೈರೆಕ್ಟರ್ ಅಲ್ಲಿ ಎದುರು ಬಾತಿರಿ ನಾನು ಬಿಡ್ಪೇನೆ ಯಾನು. ಸೀನ್ ಓಕೆ ಗಾಯ್ಸ್, ನೆಕ್ಸ್ಟ್ ಓಕೆ, ನಮ್ಮ ನೆಕ್ಸ್ಟ್ ಲಾಗ್ ತಿಕ್ಕ. ಬಾಯ್ ಮಾತಾಡಿಲ್ಲ.